ನಮಸ್ಕಾರ ಸ್ನೇಹಿತರೆ, ನಮ್ಮ ಎಲ್ಲ ವಿಡಿಯೋಗಳ ನೋಟಿಫಿಕೇಶನ್ ಪಡೆಯಲು ತುಳುನಾಡು ಕ್ರಿಯೇಷನ್ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಮತ್ತು ಬೆಲ್ ಐಕಾನ್ ಅನ್ನು ಪ್ರೆಸ್ ಮಾಡಿ. ಕೈಲ ಸರಿ ದೆಕ್ಕದ ನೆಜ್ಜಿ ಪಾಯಸ ಪೂರ ಒಂತೆ ಮೂಲೆ ಉಂಡು ಬೊಕ ಇಲ್ಲ ಕರೆಕ್ಟ್ ಕೈ ದೆಕ್ಕದ ಡ್ರೆಸ್ ಚೇಂಜ್ ಮಲ್ಪುಗತ್ತು ಒಂದು ಕಾಡ್ರೇಜ್ ಇಟ್ಟು ತಿರುಗುತ್ತುನ ಗಂಚಿನ ಅಲ್ಪದ ಐಟಮ್ ಪೂರಾ ನಮ್ಮ ಡ್ರೆಸ್ ಉಂಟು ಒಂದ ಅಂತ ಉಪ್ಪಾಡು ಚಟ್ನಿ ಗಸಿ ಅವು ಒಂದು ಪೂರ ಒಂದು ಬಟ್ಟಲ್ ತಾಗ ಒಂದು ಅಲ್ಗ ಕತ್ತೆ ಯಾನಿ ಆಯ್ನ ತಿಂಚ ಎಂಚ ಮಲ್ತೆ ಸೂಟೆ ಒಂಜಿ ಪೋಪಾಲು ಸಾಯ್ತು ತಲೆಕ ನಾನು ಅಮ್ಮೆ ದೆಪ್ಪುವೇನ ಅದನಗ ಟಿ ವಿ ಇಟ್ಟು ಬರ್ಪುಂಡು ಸರ್ಫೆಕ್ಸೆಲ್ ಇದೆಯಲ್ಲ ಮದ್ಮೆ ಅಂಚತನಿಗೆ ಎನ್ನಾಗ ನಂಗೆ ಮದ್ಮೆದ ಮೂಡೇಜ್ಜಿ నేను ತುತ್ತುಜಿಂದಿಗೆರತ್ತೆ ಮುರಾಣಿ ಚೆಕ್ ಎನ್ನ ಕರ್ಮ ಈ ಪಣ್ಣೆ ನೀನೇ ತುತ್ತಿಲೆಮ್ಮ ದೆಪ್ಪು ಮದ್ಮೆ ಚಪ್ಪೆ ಅನ್ಪ ನಾನೊಂಜಿ ಮದ್ಮೆಗೆ ಬೋದು ಸರ್ಬತ್ ಕೊರಿಯರ ಸೇರ್ದು ಸಂಬಂಧಿಕೆರಡ ಪೂರ ಪಾತೆರ್ದು ಪೂರ ಬಳಸೆರ ಪೂರ ಸೇರ್ದು ಇಲ್ಲಡೆ ಬತ್ತದ ಮದ್ಮೆ ಅಂಚತನಿಗೆ ಎನ್ನಾಗ ಮದ್ಮೆ ಭಾರಿ ಎಡ್ಡೆ ಎತ್ತನಿಯ ಪಣ್ಪ ಈ ರಡ್ಡೆಕ್ಲ ಮದ್ಮೆ ಕಾರಣ ಮದುಮೆದವಳು ಬೋದು ನಮ್ಮ ಎಂಚ ಉಲ್ಲ ನಾವು ಕಾರಣ ಸಂತೆಯಲ್ಲೂ ಸಂತನಾಗು ಅಂಚಿನ ಪರಿಸ್ಥಿತಿ ಬತ್ತು ನಂಗೆ ಮುರಾಣಿ ಅಂದತ ಲಕ್ಷ ಗಟ್ಲದ ಸೀರೆ ಶೋಕೇಸ್ದವಳಾಯಿ 1000 ಗಟ್ಲದ ಡ್ರೆಸ್ ಶೋಕೇಸ್ದವಳಾಯಿ ಮಲ್ಲ ನೆಕ್ಲೆಸ್ ಶೋಕೇಸ್ದವಳಾಯಿ 10 ರೂಪಾಯಿದ ಮಾಸ್ಕ್ ಮೋನೆಡುಪಿದಾಯಿ ಒಯ್ಕು ಆ ಕಾಲ ಬರ್ಪುಣದು ಬಂಡ್ರ ಅಂಚಿತ್ತನ ಒಂಜಿ ಪರಿಸ್ಥಿತಿ ಅಂಡ ಅಟಲ್ ಬಿಹಾರಿ ವಾಜಪೇಯಿ ಅಜಾತ ಶತ್ರು ಆರ್ನ ಬರ್ತ್ಡೇ ಲೆಕ್ಕೊಡು ನಿಕ್ಲೊಂಜಿ ಬೇಲೆ ಮಲ್ತೊಂದುಲ್ಲಾರತ್ತ ಅವು ನಿಜವಾದ ಆರ್ನ ಆತ್ಮಗೂ ಸಂದು ನಂಚಿನ ನಿಜವಾಯ ನಂಚಿನ ಶಾಂತಿಯವು ಪೇಪಣದಂಡ ಆರ್ನ ಪುದರ್ಡು ನಮ್ಮ ಎಡ್ಡೆ ಬೇಲೆ ಮಲ್ತೊಂದಿತ್ತನ ಒಂಜಿ ಇಲ್ಲಡೆ ಪೇಪಣದಂಡ ಆರ್ನ ಪುದರ್ಡು ನಮ್ಮ ಎಡ್ಡೆ ಬೇಲೆ ಮಲ್ತೊಂದಿತ್ತನ ಒಂಜಿ ಬರ್ತ್ಡೇನೆ ಇಂಚಲ ಮಲ್ಪೆರಾಪುಣು ಇಲ್ಲಡೆ ಒಂಜಿ ಜೀವ ಬತ್ತನೆಕ್ಕೆ ನೂದು ಜೀವದ ಎತ್ತದಲ ಬರ್ತ್ಡೇ ಆಚರಣೆ ಮಲ್ಪೆರಾಪುಣು ನನ್ನವರಿಗೆ ಉಪಕಾರ ಮಲ್ತದಲ್ಲ ಬರ್ತ್ಡೇ ಆಚರಣೆ ಮಲ್ಪೆರಾಪುಣು ಅಂಡ ಎಂಕ ಈತನೆಟ ಒಂಜಿ ಉತ್ತರ ದಿಕ್ಕಂದನ ಪ್ರಶ್ನೆ ಹೋವು ಪಂಡ ಬರ್ತ್ಡೇಗೆ ಕೇಕೇ ದಾಯ ಕಟ್ಟು ಮಲ್ಪೋಡು ಏರೆಗ್ಲ ಗೊತ್ತಿಜ್ಜಿ ಎಂಕಲ ನನ್ನ ಉತ್ತರ ದಿಕ್ಕದಿಜ್ಜಿ ಅವು ದಾಯ ಕೇಕೇ ಕಟ್ಟು ಮಲ್ಪೋಡು ಜಿಗುಜ್ಜ ಆಪುಜ ತೆಲಕ್ಕಾಯ ಆಪುಜ ಕುಕ್ಕು ಆಪುಜ ಇದ್ದೆ ಅವು ಗೊತ್ತಿಜ್ಜಿದಾಯ್ತಾ ಅಂಡ ನಮ್ಮ ಭಾವನೆ ಎಂಚ ಉಂಡು ಐಕೆ ಸರಿಯಾದ ನಮ್ಮ ಬರ್ತ್ಡೇನ ಆಚರಣೆ ಮಲ್ಪೊಲಿ ಬಂದುಲೆ ಐಕೋಸ್ಕರ ನಮ್ಮ ಕಾರ್ಯಕ್ರಮದ ಉದ್ದೇಶನೇ ಇಳಿತ ಯುವ ಜನತೆ ಪಣ್ಪುಣಂಚಿನ ಓಡೆಗೆ ಎತ್ತದನ್ನೊಂದು ಪಂಡ ಬಾಲ್ಯಡು ಬಾಲಲೀಲೆಯನ್ನು ಪೂರ ತೋಜ್ಪಾದ ಅಪ್ಪೆ ಅಮ್ಮಕ್ಕೆ ಖುಷಿ ಕೊರ್ದು ಒಂತೆ ಪ್ರಾಯೋಗ ಬಣ್ಣಗ ಬಸ್ ಇಡು ರಾಸಲೀಲೆ ತೋಜ್ಪಾಂಡು ಇದು ದಾಯಗಿಂಚ ಆಪುಂಡು ಬರ್ಪುಂಡು ಟಿವಿ ಐಟ್ ನೆಟ್ ಪೂರ ಬಸ್ಸಿನಲ್ಲಿ ರಾಸಲೀಲೆ ನಾನು ಐಕ್ಲ ಬೂಕ್ ಪ್ರಿಂಟ್ ಔಟ್ ಮಲ್ಪಡೋ ಪರಿಸ್ಥಿತಿ ಬರುವ ಬಸ್ಸಲ್ಲಿ ಹೇಗೆ ಕೂತ್ಕೊಳ್ಬೇಕು ತಗೊಂಡೊಂದು ಎಜುಕೇಶನ್ ಮಿತ್ತು ಪೋದು ಸೀಟ್ ಇಡು ರ್ಯಾಂಕ್ ಐಟ್ ರ್ಯಾಂಕ್ ನೆಟ್ ರ್ಯಾಂಕ್ ತಂತ್ರಜ್ಞಾನಡು ಕಂಡ ಬಟ್ಟೆ ಮಿತ್ತು ಪೋಂಡಲ್ಲ ಧಾರ್ಮಿಕ ಕೇಂದ್ರಗಳು ವಸ್ತ್ರ ಸಂಹಿತೆ ಜಾರಿಯಲ್ಲಿದೆ ಅಂತ ದಾಯ ಬೋರ್ಡ್ ಊರೊಂದುಂಡು ಒಂದು ಆಘಾತದ ಪ್ರಶ್ನೆ ಅಪಕ ನೈತಿಕ ಅಧಪತನ ಒಂದುಂಡು ಅಂಡತ್ತ ನೈತಿಕತೆ ನಮ್ಮ ತೀರ್ಥಜತ್ತೊಂದುಲ್ಲ ಅಂಡತ್ತ ಅವಾಗ ನಂಗೆ ಗೊತ್ತಿಜ್ಜ ಧಾರ್ಮಿಕ ಕ್ಷೇತ್ರಗಳಿಗೆ ಪೋಣಾಗ ಎಂಚ ಪೋಡು ಬಣ್ಪುಣ ಕಲ್ತನ ನಂಗೆ ಗೊತ್ತಿಜ್ಜ ಕಲ್ಪನಾಕ್ಲೆ ಗಂಡ ಗೊತ್ತಿಜ್ಜಿ ಬಣ್ಕ ಐಕೆ ನೈತಿಕ ಅಧಪತನ ಉಂತಾವಡಂಡ ಈತನೆಟ ದೇವೇರ ರಡ್ಡು ನೋಟಿಸ್ ಕಡ ಪುಡಿಯರೆ ಎಂಕ್ಲಿಗೆ 2 ವರ್ಷ ದುಂಬು ನಮ್ಮ ತಂತ್ರಜ್ಞಾನಡು ಏತು ಮಿತ್ತು ಪೋಂಡಲ ನಮ್ಮ ನಾಡಿನ ಇಲ್ಲದ ಕೈತಲ್ಲ ಅಮೃತ ಬಳ್ಳಿ ಉಂಡ ನೆಲನೆಲ್ಲಿ ಉಂಡ ಶುಂಠಿಡಿ ಚಟ್ನಿ ಹಾಪುಂಡು ತಿಮರೆಡ್ಲ ಚಟ್ನಿ ಹಾಪುಂಡು ಪೂಂಬೆದ ಕಜಿಪುತಿದ್ದನ ಮಣದಾನಿ ಭಾರೀ ಬಂಜಿ ಕ್ಲೀನ್ ಆಪುಂಡು ನಂಗೆ ಕೊರೋನಾಡು ಕ್ಲೀನ್ ಗೊತ್ತಾಂಡ ಮುರಣಿ ನಮ್ಮನ ಕಾತಿನ ನಮ್ಮ ರೋಗ ನಿರೋಧಕ ಶಕ್ತಿ ಮಾತ್ರ ಅತ್ತ ಅಂದ್ರೆ ನಮ್ಮ ಮಾರ್ಕಲಾತ್ ನಮ್ಮ ದುಡ್ಡುಲಾತ್ ನಮ್ಮ ಅಂದುಲಾತ್ ಎಂಚಿನಲಾತ್ ಈತ ಪ್ರಕೃತಿ ಭಾರಿ ಪೊರ್ಲುಡೆ ನಂಗೆ ಉಸಿರಾಟಗ ಆಕ್ಸಿಜನ್ ಕೊರ್ತುಂಡು ನೆತ್ತ ಇಂಪಾರ್ಟೆನ್ಸ್ ನಂಗೆ ಗೊತ್ತಾಯ್ಜಿ ಆಕ್ಸಿಜನ್ ಪಂಡ ಎಂಚಿನ ಪಂಡದು ಮುರಣಿ ಕೊರೋನಾದಪ್ಪ ಗೊತ್ತಾಂಡ್ ರಿಕ್ಷೋಡು ಐಟ್ ನೆಟ್ ಅಂಡೆದಿ ಒಂದು ಆಕ್ಸಿಜನ್ ಕೊರತೆ ಬಹುಶಃ ದೇವರ ಕಲ್ಪಾಯನ ಪಾಠ ಶಾಲೆಗಳ ಜೀವನಗಳ ಅವ್ಯ ವ್ಯತ್ಯಾಸ ಶಾಲೆಡು ಸುರುಟು ಪಾಠ ಬೊಕ್ಕ ಪರೀಕ್ಷೆ ಜೀವನೋಡು ಸುರುಟು ಪರೀಕ್ಷೆ ಬೊಕ್ಕ ಪಾಠ ದೇವರದ ಇಟ್ಟು 2 ವರ್ಷ ಜೋಕಲ್ನ ಭಾವನಾತ್ಮಕ ಭಾವನೆಲು ಪೂರ ಪೋಯ ಬಂದುಲೆ ಆ 2 ವರ್ಷನ ಫಿಲ್ ಅಪ್ ಮಲ್ಪೆರೆ ನಮ್ಮ ಜನ್ಮ ಮಾಡೋದು ಸಾಧ್ಯ ತೇಪಣ್ಣದಂಡ ಏನು ರಿವೈಂಡ್ ಮಲ್ಪೆರೆ ಆಪುಚ್ಚಿ ಹೊರ ಮದ್ಮೆ ಐನಡ್ದೊಕ್ಕ ಮದ್ಮೆದ ಸಿಡಿ ನಾಂಡ್ಲ ರಿವೈಂಡ್ ಮಲ್ತದು
ತೋಲಿ ಅಂಡ್ ಅಲ್ಲೇನು ರಿವೈಂಡ್ ಮಾಡಿ ಪೆರಾಪುಜಿ ಆ 2 ವರ್ಷ ಶಾಲೆ ಮಾತ್ರ ಇಜ್ಜಿಂದ ನಮಗಿರತ್ತದ ಶಾಲೆ ಮಾತ್ರ ಇಜ್ಜಿ ಅಂದನೆತ್ತ ಜೋಕುಲ್ನ ಭಾವನಾತ್ಮಕವಾದ 2 ವರ್ಷ ಆ ಭಾವನಾತ್ಮಕವಾದ ಏತು ಬೆಳವಣಿಗೆ ಅವಡ ಅವು ಕಂಪ್ಲೀಟ್ ಪೋದು ಮುರಣಿ ಶಾಲೆ ಶುರುವಾಯ್ತು ಮಣದಾನಿ ಜೋಕುಲ್ ಕೇಂದ್ರ ಶುರು ಮಾಡ್ತದ ಸರ್ ಅದು 3ನೇ ಅಲೆ ಬರ್ಪುಜಿಗೆನಾ ಪಂಡಾಕ್ಲೆ ಕೊಂಚ ಇಂಟ್ರೆಸ್ಟ್ ಅವು ಮೂಜಿನ ಅಲೆ ಎಂಚ ಉಂಡು ತೂಕ ಪಂಡ ಸಾಲೆಡ ಅಲೆ ಇಜ್ಜತ ಇಲ್ಲ ಅಲೆ ಪರ್ದು ಜೋಕ್ಲೆಗಿ ಈ 2 ವರ್ಷೋಡು ಅಂಚಾತ ಬೊಕ್ಕ ಆನ್ಲೈನ್ ಕ್ಲಾಸ್ ದೇವರದಟ್ಟು ಜೋಕುಲ್ನ ಕೈ ಕೊಂಜಿ ಅತ್ಯಮೂಲ್ಯವಾಯಿನ ಅಂಚಿನ ಮೊಬೈಲ್ ತಿಕ್ಕಿದು ಬೋಣು ದಯಪಂಡ ಪೂರ ಐಟಿ ಆನ್ಲೈನ್ ಕ್ಲಾಸ್ ಜೋಕ್ಲೆ ಮೊಬೈಲ್ ದೆತ್ತು ಕೊರಂದೆ ಗೊತ್ತಿಜ್ಜಿ ಶಾಲೆನೇ ಬತ್ತುಕೊಳ್ಳುಂಡೆ ಆಯ್ತವಳಾಯಿ ಆತನಗ ದೆತ್ತು ಕೊರಡುಂದೆ ಪಂಡೇರು ಆನ್ಲೈನ್ ಕ್ಲಾಸ್ ಶುರುವಾಂಡು ಎಂಚ ದೆತ್ತೊಂಡೇರು ಜೋಕುಲು ಆನ್ಲೈನ್ ಕ್ಲಾಸ್ ನಂದು ಅವು ನಮ್ಮ ಬೇತೆ ಬೇತೆ ರೀತಿ ಹಿಡ್ದೆ ತೊಂದಿರು ಎಲ್ಲೆಲ್ಲ ಪ್ರಶ್ನೆ ಕೊರಂಡಲ್ಲ ಮುರಣಿ ಶಾಲೆ ಶುರುವಾಣಗ ತಾಯಿಯನ್ನು ಡ್ಯಾಶ್ ಎಂದು ಕರೆಯುತ್ತಾರೆ ಬಂಡಾಗ ಕೆಲವು ಜೋಕುಲು ಪೆನ್ಸಿಲ್ ಬರೆತ್ತ ಪರಬ್ಬು ಪಂಡ ಭಾವನಾತ್ಮಕವಾದ ಇಲ್ಲ ಅಪ್ಪೆನ ಪರಬ್ಬುಂದೆ ಲೆಪ್ಪುನಿ ಸಾಮಾನ್ಯ ಅಂಚಾದು ಅಜ್ಜಿ ಬಣ್ಪುಣ ಬಿಡ್ದು ಪರಬ್ಬುಂದು ಬರೆತ್ತ ಸೇಬಣ್ಣು ಮೇಲಿಂದ ಕೆಳಕ್ಕೆ ಬೀಳುತ್ತದೆ ಇದು ಡ್ಯಾಶ್ ಬಲ ಅಂದ ಮೂಜಿ ಉತ್ತರ ಕೊರಂಡಲ ಗುರುತ್ವಾಕರ್ಷಣ ಬಲ ಅಯಸ್ಕಾಂತೀಯ ಬಲ ವಿದ್ಯುತ್ ಬಲ ಅಂದ ಮೂಜಿ ಉತ್ತರ ಕೊರಂಡಲ ಇಂಚಿ ಬಲ ಅಂದ ಅರಿತೀರಿ ಕೆಲವದಕ್ಕೆ ಮೊನ್ನ ಪಂಡದವರು ಒಂದು ಇಲ್ಲಡೆ ಆನ್ಲೈನ್ ಅಂಡ್ ಆಯ್ತಾ ಸಮಸ್ಯೆ ಆಯ್ತಾ ಸೈಡ್ ಎಫೆಕ್ಟ್ ಏತ ಆತನಂದು ನನ್ನ ಗೊತ್ತಾವಡತ್ತೆ ಐಕೆ ವ್ಯಾಕ್ಸಿನ್ ಇಜ್ಜಿ ಬಂದಿಲ್ಲ ತೂಲೆ ನಿಖಿಲ ಲಾಕ್ಡೌನ್ ಏನು ಹಿಡ್ದಬೇಕ ಆನ್ಲೈನ್ ಕ್ಲಾಸ್ ಹಿಡ್ದಬೇಕ ಜೋಕುಲ್ನ ಕೈಕೆ ಮೊಬೈಲ್ ತಿಕ್ಕನ ಹಿಡ್ದಬೇಕ ಡಿಪ್ರೆಷನ್ ಬಂದ್ಪುಣಂಚಿನ ಕಾಯಿಲೆ ಜೋಕುಲು ಸುಸೈಡ್ ಸಂಖ್ಯೆ ಜಾಸ್ತಿ ಆತನ ಕಣ್ಣದ ಸಮಸ್ಯೆ ಜಾಸ್ತಿ ಆತನ್ರಿ ಮೆದುಳದ ಸಮಸ್ಯೆ ಜಾಸ್ತಿ ಆತನ ಶಾಲೆ ಓಪನ್ ಆಪುಣ್ಯ ಡಾಕ್ಟರ್ ನಕ್ಲು ಬತ್ತು ಚೆಕ್ ಮಲ್ಪುಣಗ ದುಂಬು ಶಾಲೆ ಇಪ್ಪುಣಗ ನಾವು ಮೂಜಿನ 4ನೇ 5ನೇ ಕ್ಲಾಸ್ ಹಿಡಿತನ ಜೋಕುಲು ಪಿರಾವುಡು ಕುಳ್ಳದೆಲ್ಲ ಬೋರ್ಡ್ ತೂದು ಬರೆ ಒಂದಿತ್ತ ಅಂಡ ಮುರಣಿ ಪೂರ ಎದುರೆದುರೇ ಬತ್ತಕು ಕೂಡ್ಲೆ ಬೋರ್ಡ್ದ ತಿರ್ತು ಬತ್ತು ಕುಲ್ಲುನಿ ದಯಪಣ್ಣದ ಅಂಡ ಈ ಕಣ್ಣು ಈ 2 ವರ್ಷೋಡು ಮೊಬೈಲ್ ತೂದು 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 ಕಣ್ಣುಲ ಮನಸ್ಸುಲ ಭಾರಿ ಪೊಲ್ಯೂಟ್ ಆದ ಪೋತುಂಡು ಐಕೆ ಡಾಕ್ಟರ್ ನಕ್ಲೇರಿ ಆನ್ಲೈನ್ ಕ್ಲಾಸ್ ಉಂತದು ನಮ್ಮ ಇತ್ತೆ ಮೊಬೈಲ್ ಕೊರಡ್ಚಿ ನನ್ನ ಅದೇ ತೋನ್ಲಿ ಅದು ಕೊರಂಡ ಅಂತೆ ಮಣಿಪಂದೆಗಳು ಬೇರತ್ತ ಅಂಚೆ ಕೊರ್ಪುಣೆ ಅಂಡೇರಿ ಕೆಲವು ಅಪ್ಪೆಲ್ಲು ಅವಾಗ ಕೊರ್ಲೆ ಜೀವಮಾನ ಇಡೀ ಮಣಿಪಂದೆಗಳು ಹೊಡೆದಂಡ ಕೊರ್ಲೆ ಅಂಡಿ ಇದು ವ್ಯಾಕ್ಸಿನ್ ಇಜ್ಜ ಅಂದನ ಒಂಜಿ ಕಾಯಿಲೆ ಆಪುಣಕ್ಕೆ ದುಂಬು ನಮ್ಮ ಎಚ್ಚರ ಅವಡನಂಚಿನ ಒಂಜಿ ಬಾರಿ ಮಲ್ಲ ಅಗತ್ಯ ಉಂಟು ಐಕೆ ಜೋಕುಲ್ನ ಬಿಡ್ಲಿ ನಮ್ಮ ಮಲ್ಲಕ್ಕೆಲ್ಲ ಒಂತೆ ಎಚ್ಚರ ಅವಡು ಮುರಣಿ ಒಂಜಿ 3 ಗಂಟೆದ ಅನ್ನ ವಾಟ್ಸಪ್ ಪೂರ ಬಂದಾಯ್ನೆಗೆಪ್ಪ ಇಂಚಿನ ಇನ್ಸ್ಟಾಗ್ರಾಮ್ ಪೂರ 3 ಗಂಟೆ ಬಂದಾಯ್ನೆಕ್ ಏತು ಜನ ಸ್ವಿಚ್ ಆಫ್ ಮಲ್ಪುಣಿ ಏತು ಜನ ಬ್ಯಾಟ್ರಿ ದೆಪ್ಪುಣಿ ಏತು ಜನ ನೆಲಕ್ಕಾಕುಣಿ ಏತು ಜನ ಪೂಪುಜಿದಾನೆ ಬರ್ಪುಜಿದಾನೆ ಬರ್ಪುಜಿದಾನೆ ಬಂಜಿಡ್ದು ಪೋಯ್ಜಿನ್ಲ ಮಂಡೆ ಹಚ್ಚಜ್ಜಿ ನಂಕಿಂದು ಪೂಪುಜಿದಾನೆ ಪಂಡ ಆತ ಅಡಿಕ್ಟ್ ಆದ ಪೋತನಮ್ಮ ಈ ನೆಕ್ ಒಂಜಿ ವೇಳೆ ಅವೇ ಉಂತುನ ದಿನ ಬತ್ತನ ದಾಂಡ ನಂಕ ಮಾತ್ರನೇ ಗತಿಯ ಉಂತೋಜು ನೆಕ್ ಕಾರಣದಾನೆ ಎಂದು ಪಂಡ ಈ ಎಂಕ್ಲೆಗೆ ಪೂರ ಆಜಿ ವರ್ಷ ಮುಟ್ಟ ಓವೇ ಮಂಡೆ ವೆಚ್ಚಜ್ಜಾಂಡ್ ಎಂಕ್ಲೆ ಪುಣ್ಯ ಆತ ಬೇಗ ಪುಟ್ಟದ ನಂದು ತೋಜು ನೆಂಕಿತ್ತೆ ದೇವಂಡ ಆಜಿ ವರ್ಷ ಮುಟ್ಟ ಗೊಬ್ಬರ ಪೋಲ ಬರ್ಸಡು ಚಂಡಿಯಾಲ ಕಂಡದ ಕಟ್ಟಮಣಿಕ್ಕೆ ಪೋಲ ತೋಟಗೂ ಪೋಲ ಓಡೆ ಬೋಡನ್ಲ ಪೋಲ ತೊಂದರೆಜ್ಜಿ ಸ್ವಾತಂತ್ರ್ಯ ಎಂಕ್ಲೆಗೆ ಶಾಲೆಗೆ ಬಾಕಿದ ಜೋಕುಲು ಪೋಯರ ಶುರುವಾಯಿನೇನು ತೂದು ನಿಕ್ಕಲ್ ಆಜಿ ವರ್ಷ ಅಂಡು ಬಲ್ಲ ಸೇರ್ಸಾದ ಬರ್ಪೆ ಅಂತ ಸೇರ್ಸಾದ ಬರೋದಿತ್ತೆ ಆ ಆಗಾಸ ಆ ಆಟ ಊಟ ಈ ಈಶ್ವರ ಇಲಿ ಅಡೆ ಮುಗಿನ್ ಎಂಕಲಿ ಎಲಿಟ್ಟೆ ಕಲ್ಪೆರ ಶುರು ಮಲ್ತೀನಿ ಅಂಡ ಇತ್ತೆ ಒಂಜಿ 3 ವರ್ಷದ ಬೊಕ್ಕನೆ ನಂಗೆ ಫಾಸ್ಟ್ ಜೋಕುಲು ಕಲ್ಪೋಡು ಬೇಗ ಬೇಗ ಕಲ್ಪೋಡು ಬಣ್ಪುಣ ಉದ್ದೇಶಡು 3 ವರ್ಷಡೆ ಜೋಕುಲನ್ನು ಸೇರ್ಸಾದು ಜೀವನಡು ಹೊರ ತಿಕ್ಕುನ ಅಮೂಲ್ಯವಾಯಿನಂಚಿನ ಬಾಲ್ಯ ಆಲೋಚನೆ ಮಲ್ಪಲಿ ಬೊಕ್ಕ ನಂಗೆ ನಮ್ಮ ಮಂಡೆ ಬೆಚ್ಚ ಏತೇತಲ ಉಂಡು ಅಂಡ ಬಾಲ್ಯೋಡು ಒವೇ ರೀತಿದ ತೊಂದರೆ ಹೆಜ್ಜೆ ಅಂದೆ ಹೊರ ತಿಕ್ಕುನೆ ಅವು ಜೀವಮಾನಡು ಐನು ನಮ್ಮ ಒಯ್ತದೆ ತೊನ್ನೆಕ್ಕದ ಅನ್ನ ದೇವೇರೊಂಜಿ 2 ವರ್ಷದ ರಜೆ ಸ್ಯಾಂಕ್ಷನ್ ಮಲ್ತಿರತ್ತ LKG ಹಿಡ್ದ 2ನೇ ಕ್ಲಾಸ್ ಮುಟ್ಟ ಗೊಬ್ಬುಳೆ ಜೋಕುಲೆ ಫುಲ್ಲು ಗೊಬ್ಬುಳೆ ಮಂಡೆ ಹಚ್ಚ ಅಜ್ಜಿ ಐಕೆ ಜೀವಮಾನಡು ನಮ್ಮ ಜೋಕ್ಲೆನು ಆ ರೀತಿ ನೆಕ್ಸ್ಟ್ ಜನರೇಷನ್ದ ಬಗ್ಗೆನೇ ನಮ್ಮ ಕಾರ್ಯಕ್ರಮ ಲೇಪಣ್ಣದ ಇನಿ ಮಾತ್ರೆಗಳ ಒತ್ತಡ ಒರಿಯೊರಿಯಾಗ ಒಂಜೊಂಜಿನ ಮಣೆದ ಒತ್ತಡ ಆತ್ಮಹತ್ಯೆ ತೂಲೆ ಮುರಣಿಕ ಲಾಕ್ಡೌನ್ ಹಿಡಿದು ಬಕ್ಕ 15 ಹಿಡಿದು 25 ವರ್ಷದ ನಡುತ್ತ ಜವಣಿರು ಒಂಜ ಪ್ರೀತಿ ಪ್ರೇಮಡ ಆತ್ಮಹತ್ಯೆ ಅದನ್ನ ಡ್ರಗ್ಸ್ ಗಾಂಜಾ ವ್ಯಸನಿಲ್ಲ ಅದು ಒಂಜಿ ಬಿಡಟ್ಟೆ
ಗೋಮಾತೆ ಬೊಳ್ಳೋಗು ಬೋಂದುಂಡು ಬರ್ಸ ಬತ್ತದು ಬೊಕೊಂಜಿ ದಿಕ್ಕಡು ಮಾತೆಯನ್ನು ಗೋ ಬಂಡದು ಇಲ್ಲದ ಪಿದಾಯಿ ಪಾಡ್ದು ಬ್ಯಾಂಗ್ಳೂರು ಒಂಜೆಟ್ಟೆ 3000 ವೃದ್ಧಾಶ್ರಮಲ್ಲ ಅಂದಾಂಡ ಐನು ಫ್ಲಾಟ್ ಮಿತ್ತ ಅಪ್ಪೆ ಕೊಂಜಿ ಎಡ್ಡೆ ರೂಮ್ ಕಟ್ಟದು ಕೊಡ್ತೇರು ರೂಮ್ ಅಪ್ಪೆ ಉಂಡು ಜೋಕುಲು ದೂರದೇ ಫೋನ್ ಪೂರ ಪಾತೆರೊಂದಿತ್ತೇರು ನಾಳೈನು ದಿನದಿಂಚಿ ಸುಮಾರು ದಿನದಿಂಚಿ ಫೋನ್ ದಾನೆ ಪೋಪುಜಿಂದು ಬತ್ತು ತೂನಾಗ ಸೋಪೊಡುಕುಲು ಅಪ್ಪೆ ಸೋಪೊಡೆ ಉಳ್ಳೇರು ಅಂಡ ಪ್ರಾಣ ಪೋದು ಕೆಲವು ದಿನ ಆದ ಅಸ್ಥಿ ಪಂಜರಲ ಬಜಿ ಚರ್ಮಲ ನೇಲೊಂದುಂಡು ಅಂಡ ಇನಿ ಭಾರತನ ವಿಶ್ವಗುರುಂದು ನಮ್ಮ ವಿಶ್ವದ ಲೆತ್ತನ ಉದ್ದೇಶನೇ ನಮ್ಮ ಮರತ್ತಾನ ಅಂತೋಜು ಭಾರತನ ವಿಶ್ವಗುರುಂದು ಲೆಪ್ಪೆರ ರಡ್ಡೇ ಕಾರಣ ಪ್ರಕೃತಿಡ್ ದೇವೇರನ್ನು ತೂಪುನಂಚಿನ ಒಂಜಿ ಎಡ್ಡೆ ಮಣ್ಣಿತ್ತಿನ ದಾಂಡ ಅವು ನಮ್ಮ ಭಾರತ ದೇಶದ ಮಣ್ಣು ಐಕೋಸ್ಕರ ಭಾರತನ ವಿಶ್ವಗುರು ಎಂದು ಲೆತ್ತೀರು ಅತ್ಯಂತ ಎಡ್ಡೆ ಕೌಟುಂಬಿಕ ವ್ಯವಸ್ಥೆ ಅಪ್ಪೆ ಅಮ್ಮೆ ಅಜ್ಜೆ ಅಜ್ಜಿ ಮಗಳು ಮರ್ಮಯೆ ಇಂಚಿತ್ತಿನ ಒಂಜಿ ಇಂದು ಉಂಡುಂದಾಂಡ ಅತ್ಯಂತ ಸುಭದ್ರ ಕೌಟುಂಬಿಕ ವ್ಯವಸ್ಥೆ ಇಪ್ಪುಣೆ ನಮ್ಮ ಭಾರತ ದೇಶಡು ಐಕೋಸ್ಕರ ಭಾರತನು ವಿಶ್ವಗುರು ಬಣ್ಪುಣಂಚಿನ ದೃಷ್ಟಿಡ್ ವಿಶ್ವದಕ್ಲು ತೂಯೇರು ಅಂಡ ರಡ್ಡು ಲಾಪಾಯಡುಂಡೆ ಒಂಜಿ ಪ್ರಕೃತಿ ಲಾಪಾಯಡುಂಡು ಒಂಜಿ ಕೌಟುಂಬಿಕ ವ್ಯವಸ್ಥೆ ಲಾಪಾಯಡುಂಡು ಎಲ್ಲ ಬರ್ಪೆಪ್ಪ ಯಾನ ಇಲ್ಲಡೆ ಎಂದು ಪಂಡದ ಫೋನ್ ಮಲ್ತನ ಪೊಂಜೋ ಮಣದಾನಿ 15 ಪುಟದ ಡೆತ್ ನೋಟ್ ಬರೆದಿದ್ದು ಫ್ಯಾನ್ಗೆ ನೇಲೊಂದುಂಡು ಅಪ್ಪಾಯನ ಚೆನ್ನೈಡುಲ್ಲೆ ಪಂಡದ ಫೋನ್ ಸುಳ್ಳು ಪಂಡದ ಮಣದಾನಿ ನೆಲ ಮಂಗಿಲಾಡು ಆಡಿ ಕಾರ್ ಗುದ್ದುದು ಅಪ್ಪೆ ಅಮ್ಮೆ ಕೊರನಂಚಿನ ದುಡ್ಡುನು ಮಜಾ ಮಲ್ಪರ ಉಪಯೋಗ ಮಲ್ತದು ಫೋನುಡು ಸುಳ್ಳು ಪಂಡದು ಪೀಸ್ ಆದು ಲಾಸ್ಟ್ಗೆ ಅಪ್ಪಡ ಸಾರಿ ಬಣಿಯರ್ಲ ಜೀವ ಒರಿತೊಂದಿಜ್ಜಿ ನಮ್ಮ ಜೋಕಲ್ನ ಅಪಕ ದಾಯಿ ಇಂಚ ಒಂದುಂಡು ನಮ್ಮ ಸಮಾಜಡು ಬಂಡ ನೈತಿಕ ದಪ್ಪತನ ನನ್ನ ಬೋಡನೆ ಮಾರ್ಕದ ವಿಷಯ ನಮ್ಮ ಮಂಡ್ಯ ವೆಚ್ಚ ಅನ್ಪುಣೆತ್ ಮಾರ್ಕ್ ಯಾವ ಕರಿ ವರ್ಷ 10ನೇ ಕ್ಲಾಸ್ ದಾಖಲೆ ಒಂಜಿ ಚುಕ್ಕೆ ಅನ್ಲ ಬಾಡಿಯರು ಒಂಜಿ ಪಾಸ್ ಆಯರೆ ಸೆಕೆಂಡ್ PUC ದಾಖಲೆ ಧರ್ಮಗು ಪಾಸ್ ಒಂಜಿ ವರ್ಷ ಹಾಕ್ಲಿ ನಿರ್ನ ಪೊಕ್ಕಡೆ ಅಜ್ಜ ಅವಳ ಸೈನ್ಸ್ ತೊಂಡ ಸೀಟ್ ಉಂಡು ನೀಟ್ ಉಂಡಲ್ಲ ಅಂಜಿ ಕೋಚಿಂಗ್ ಪಾಡ್ದೆ ಕರೆಕ್ಟ್ 5 ಲಕ್ಕದ ನಿನ್ನ ಪೂರ ಕೆಲಸ ಮಲ್ತದ ಪಿದಾಯಿ ಬತ್ತ ಇಜ್ಜಿಂದಾಂಡ ಎಂಕ್ ಫೀಸ್ ಕಟ್ಟದ ಇಜ್ಜಿ ರ್ಯಾಂಕಿಂಗ್ ಸೀಟ್ ಬರಡು ಪಿದಾಯಿ ಬತ್ತ ಇದ ಜಕ್ಕಡ ಪೋತ ಬಾಸೆ ಕೆಟ್ನ ಪಿದಾಯಿ ಬರ್ರೆ ಸಂಕಡ ನಿಕ್ ಪಬ್ಲಿಕ್ ಆಯ್ತು ಮುಣಾಣಿ ಮುಕ್ಕಾಲ್ಗಿಲ್ಲ ಕಬಾಬ್ ತಿಂದು ದಾಯ ಪಣ್ಪುಣ್ಲ ಪಿದಾಯಿ ವಳ್ಳ ಅಂದಿ ಆಯ್ಕೆ ಪಿದಾಯಿ ಬರೋಡೆ ದೇವರೇ ಈ ಪೂರ ಭ್ರಮೆಡ್ದು ದೇವರ ನಮ್ಮನ್ನು ದೂರ ಮಲ್ತದು ನನ ಬೋಡಾಯನ ಎಂಚಿನ ಅಂದು ಪಂಡ ಪಾಪ ಭೀತಿ ದೈವ ಪ್ರೀತಿ ಸಂಘ ನೀತಿ ಪಾಪದ ಕೆಲಸ ಮಲ್ಪು ಅಂದಾಂಡ ಪೋಡಿಪುಲ ಮಗ ಬೇತೆ ಒಯ್ಕಲ ಪೋಡಿಪೋಡಾಯನ ಅಗತ್ಯಜ್ ಪಾಪದ ಕೆಲಸ ಮಲ್ಪುಣದಾಂಡ ಪೋಡಿಪುಲ ಪಾಪ ಭೀತಿ ದೈವ ಪ್ರೀತಿ ದೇವರನ್ನು ಪೋಡ್ತದ ನಂಬೋಡ್ಚಿ ದೇವರನ್ನು ಪ್ರೀತಿಡೇ ನಂಬಲ ನಮ್ಮ ಇನ್ನು ಸಮಸ್ಯೆ ಮಲ್ತಾನೆ ದೇವರನ ಬಗ್ಗೆ ಜೋಕ್ಲಿಗೆ ಪೋಡಿಪಾಯಿ ದೇವರನ ಬಗ್ಗೆ ಪೋಡಿತದ ನಂಬೋಡ್ಚಿ ಬಂಡೆ ನಮ್ಮ ಹಿರಿಯಾಕ್ಲಿ ಪಾಪದ ಕೆಲಸ ಮಲ್ಪೊಡಾಂಡ ಮಾತ್ರ ಪೋಡಿಪು ಖಾಲಿ ಇಲ್ಲಿಗೆ ನೀರು ಬೋಡ PVC ಪೈಪು ಬತ್ತೊಂಪೋಲ್ಲ ದುಡ್ಡು ದಿಂಜಾರೆ PVC ಪೈಪು ಬತ್ತೊಂಪು ಓಡ್ಚಿ ಬೊಕ್ಕ PVC ಪೈಪುಗೆ ರೇಟ್ ಜಾಸ್ತಿ ಆವಂದೆ ಕುಲ್ಲುವ ದುಡ್ಡು ದಿಂಜಾರನೆ PVC ಪೈಪುಗೆ ಡಿಮಾಂಡ್ ಇತ್ತು ದಾಂಡ ಐಕ ಅವು ಪಾಪದ ಕೆಲಸ ಐತ ಬಗ್ಗೆ ಭೀತಿ ಪಡ ಪಾಪ ಭೀತಿ ದೈವ ಪ್ರೀತಿ ದೇವರನ ಬಗ್ಗೆ ಪ್ರೀತಿ ಪಡ ಸಂಘ ನೀತಿ ಎಂಕಲ ಮಾತೆರ್ಲ ಒಂಜೇ ಬಣ್ಪುಣಂಚಿನ ನಮ್ಮ ಭಾವನೆ ಬೋಡು ಹೀಗಿದ್ರೆ ಮಾತ್ರ ನೀನು ಮಾನವ ಜಾತಿ ಇಲ್ಲದಿದ್ರೆ ಹುಚ್ಚು ಕೋತಿ ಐಕ ರಡ್ಡು ನೋಟಿಸ್ ಕಡಪುಡಿರು ಕೊರೋನಾ 1ನೇ ಅಲೆ ಕೊರೋನಾ 2ನೇ ಅಲೆ ಇತ್ತೆ ನನ್ನ ಗೊತ್ತಿಜ್ಜಿತ್ತೆ ಆಫ್ರಿಕಾಡ್ದೊಂಜಿ ತಯಾರ ಒಂದುಂಡುಗೆ ಅವು ಒಮಿಕ್ರಾನ್ ಕುದರ್ಗೆ ನಗಣೆ ಒಮಿಟ್ ಪಂಡ ಕಕ್ಕಾವಣೆ ಎಂದರ್ಥ ನನ್ನ ಕಕ್ಕಾಯ್ಜಿಂದ ಯಾರು ಈ ಸರ್ತಿ ಕಕ್ಕಾಂಡ ಒಂಜಿ ನಮ್ಮನೆ ಆಪುಣು ಮಾತ್ರ ಅದಕ್ಕೋಸ್ಕರ ಆ ಭಾವನಾತ್ಮಕ ಬೆಳವಣಿಗೆ ಪಣ್ಪುಣಂಚಿನ ನೆಕ್ಸ್ಟ್ ಜನರೇಷನ್ಗೆ ಕೊರಡುಂದಾಂಡ ಸಂಸ್ಕಾರ ಪಣ್ಪುಣಂಚಿನ ಇಲ್ಲಲ್ಲ ದಿಕ್ಕುಣೆ ಹತ್ತು ಶಾಲೆಡೆ ದಿಕ್ಕುಣೆ ಖಾಲಿ ಸಿಲೆಬಸ್ 1ನೇ ಪುಲ್ಕೇಸಿ ದಂಡೆತ್ತಿ ಬಂದಾಗ 2ನೇ ಪುಲ್ಕೇಸಿ ಕುಂಡೆತ್ತಿ ಹೋದ ಎಸ್ ರೈಟ್ 1 ಮಾರ್ಕ್ ಅವು ನಮ್ಮ ಅರ್ಥ ಮಲ್ತೊನ್ನೆ ಟಿಪ್ಪಣಿ ಮಾತಲ್ಲ ಬರಿಬೋದು ಡಾಕ್ಟ್ರೆ ಡಗೇನ್ಲೆಗೆ ಡಾಕ್ಟ್ರೆ ಇದು ಡ್ರಿಂಕ್ಸ್ ಬಿಡ್ಪ ಬರ್ಗೆ ಅತ್ತ ಅಂದು ಬಿಡ್ಪ ಬೇಡ ಏತು ಜನತ್ತ ಒಂಜಿ ಅಂದಾಜಿ ಬಿಡ್ಪಾಯಾರ ಒಂಜಿ 20-25 ಜನತ್ತ ಬಿಡ್ಪಾಯ ಅದು ಇರೇಗೆ ದಾಣೆ ಅವಳು ಅದು ಎಣ್ಣ ಒಂಜಿ 4 ಬಾಟ್ಲಿ ಬಜಿಪೆ ಸ್ಟೇಷನ್ ಉಂಡು ಐನೊಂಜಿ ಬಿಡ್ಪ ಅದು ಬರ್ಪ ಒಂಡು 6 ಬಣ್ಣ ಬಿಡ್ಪವನ ರೀತಿ ಬೇತೆ ಬೆರ್ಗಿರುತ್ತೊನ್ನ ರೀತಿ ಬೇತೆ ಬಾಲೆ ಪೋದು ಸಾಲೆಡ್ ಪಂಡೆ ಅಪ್ಪ ಸಾಲೆ ಸುರು ಇನ್ನಿಂತ ಪಾಠ ಅಜ್ಜಿ ಏನಿ ಉಲ್ಲ ಕಬಡ್ಡಿ ಆ ಮಾಸ್ಟರ್ ಪಂಡೇರು ಇವತ್ತೇ ಪಾಠ ಬೇಡ ನಮಗೆ ನಿಮ್ಮ ಇದು ಆಧಾರ್ ಕಾರ್ಡ್ ಎಲ್ಲ ಇದು ಮಾಡ್ಲಿಕ್ಕುಂಟು ಅಂಚಾದು ಪಾಠ ಇಲ್ಲ ಕಬಡ್ಡಿ ಎಂಚಿನಪ್ಪ
ಏತ್ತು ಜನನು ಒಯ್ತು ದಕ್ಕದೆ ಗೊತ್ತುಂಡ ಬೊಕ ಮ್ಯಾನ್ ಆಫ್ ದ ಮ್ಯಾಚ್ ಅತ ಮ್ಯಾನ್ ಆಫ್ ದ ಮ್ಯಾಚ್